ತೋಡಿನಲ್ಲಿ ಪಂಜಿ ತೊಳೆಯುವುದು. ಹಾ ಹಾ, ತೋಡಿನಲ್ಲಿ ತೋಡಿ ಶಾಂಪು ಕನ್ಲೆ ಏನನ್ ಚಂಡಿ ಮಲ್ಪೊಚ್ಚಿ ಮಾರೆ ಇಂದ ಕೊಡೆ. ನೀ ಶಾಂಪು ಕನ ಒಂದೆ ಓಡ ದೆಕ್ಕು ನೀ ನಿಕ್ಕುಲು ಶಾಂಪು ಕನಲೆ ದೊಂಬುಗೆಡ್ಡೆ ಪುಣಕ್ಲೆಗ್ಲಲ್ಲ ಒಡ್ಡದು ಕೊರ್ಪುಂತುಲ ಶಕ್ಕುಂಬೆ ಕೆಸರನ್ ಪುರಂದು ಮಲ್ಪೆ ಆಯ್ಗ್. ಹೊಳೆ ಈಗ ಹೊಳೆ ದಾಟ್ಲಿಕ್ಕುಂಟು. ಈಗಳ ಹೊಳೆ ದಾಟುವ ಸೀನು. ಪೋಲೆ ಅಮ್ಮಡ ಪನ್ ಅಮ್ಮಡ ಪಂಡು ಯಾನ್ ಬನ್ನ ಲೇಟ್ ಆಂಡ್. ಕಲಿಯ ಪಂಡ್ರೆಜ್ಜ ಅಮ್ಮಡ ಕಲಿಯ ಅಮ್ಮಡ ಹೊತ್ತು ಪನ್ಲೆ ಅಲ್ಲ ಅಲ್ಲ. ಹಾ ಹಾ ಹಾ, ಅಲ್ಲೇ ಅಕಲ್ಡಕೇನ್ ಎಂಡದೆ ಅಕಲ್ಡಕೇನ್ ಅಲ್ಲ ಅಕಲ್ಡಕೇನ್ ಆಂಡ್ ಅಕಲ್ಲ ಮೀಟಿಂಗ್ ಪೂರ ಯಾನ್ ಬನ್ನ ಟೂ ಲೇಟ್. ಹಾ, ದೊಡ್ಡೆಂಕಲ ರೀಲ್ಸ್ ಪೂರ ಮಲ್ತೇರಿ ಅಮ್ಮ ಅಮ್ಮ, ದೊಡ್ಡೆಂಕಲ ರೀಲ್ಸ್ ಪೂರ ಮಲ್ತೇರಿಯೇ ಅಲ್ಲ. ನಂಬೆ ಓ ಪನಂಬೆ ನಂಬೆ ದಾದ. ಹಾ ವಾ ಕತ್ತಿ. ಏತ್ ಸಲ ಬಲಿಪಾಯಿನಿ ಅಮ್ಮ ಮಿತ್ತುರ್ದು ತಿರ್ತು ಅಜ್ಜ ಮಿತ್ತು ಮುಟ್ಟ ಕೊನಪುನು ದೊಡ್ಡ ತಿರ್ತು ಮೊಬೈಲ್ ಬದದು ತೋಂದಿನಿ ಅಮ್ಮ. ಏತು ಸಲ ಒರ ಪಂಡೇರ ಆಂಡ್ ಕುಡೋರ ಫೈನಲ್ ಸೆಮಿ ಫೈನಲ್ ಒಂದು ಪೂರ ಪನ್ನಿಯೇ ಬೊಲ ಅಪ್ಪೆಡ ಜಾಡಿ ಬಂದ್ರಜ್ಜಮೆ ಬೊಲ್ಲ ಬೊಲ ಎಂಚಿನೆ ಅಮ್ಮ. ಅಕುಲು ಕುಡ ಬನ್ನಗ ಎಂಕ್ಲೆ ಅಲ್ಪ ತೋಡುಡು ಚೌಲ್ ನೀರು ಮೀಪಾಯಿನಿ ಅಮ್ಮ. ಏಪಲೆ ಏಪಲೆ ಎಂಕ್ಲೆ ಬೆಚ್ಚಾತೆ ಅಮ್ಮ ಮೀಪಾವನು ಶಾಂಪು ಪೂರ ಪಾಡ್ದು. ಇನಿ ಆ ಕಾಲಿ ಅಂದೆತ ನೀರಡಿ ಅಮ್ಮ ಕಾಲಿ ಎಂಕ್ಲೆನ್ ಮುರ್ಕಾದೆತ್ತಿನಿಯೇ ದಾಯಗ್ ತೆಲಿಪುನು ಆಯ್ ಪನ್ಪುನ್ ಬೆ ಬೊಲ್ಲ ಅಮ್ಮ. ಅಕುಲು ಬೊಕ ಅಂಚ ಪೂರ ಇಜ್ಜ ನರಮನಿಡು ಆಯ್ ಒಂತೆ ಅಪ್ಪೆಡ ಪಾತೆ ಪನ್ಪುನು ಕಮ್ಮಿ ಅಜಕ್ಕೆ ಕಮ್ಮಿ. ಕೆಲವು ಜೋಕುಲು ದಾಲ ಪನ್ಪುಜತ್ತ ಕೆಲವು ಜೋಕುಲು ಅತ್ತ ಟೀಚರ್ ವಾ ಕಲ್ಲರ್ ಸೀರೆ ತುತ್ತಿ ನಿಂದುಲ ಬತ್ ಪನ್ಪಿನಿ. ಕೆಲವು ಜೋಕುಲು ಪನ್ಪುಜೇರತ್ತ ನಿನಲಕ ಈಲ ಅಮ್ಮೆರಡು ಮಾತ್ರ ಪನೊಂತಿರಿ ಎಂಡ ದಾಲ ಪನೊಂದು ಇಜ್ಜಾಣ್. ಹ್ಮ್ ಪನ್ನು ಬಲ ಬಲ ತೂಲೆ ಅಮ್ಮ ಎಂಕ್ ಚಲಿಟ್ಟು ಕುಮ್ಮ ತೂಲೆ ತೋಡುಡು ಮೀಪಾಯರತೆ ಅಮ್ಮ ಒಂಜಿ ದೊಂಬು ಕಾಣ್ಲೆನ ನುಂತದೆರ ತೂಲೆಗೆ ಅದು ಕಟ್ಟುದಿಜೇರಿ ಯಾನೆ ಬತ್ತಿ ನೀರಡ ಪಾತೆರ್ರೆ ಅತ್ತಿಯೇ ಇಂದೆ ಒಂದೇ ಆಯ್ ನಿಂಚೆ ಕನ್ಲೆ ಬೊಲ್ಲ ನಂಚೂರು they ಬೊಲ್ಲ ನಂಚೂರು ಇಂಚಿ ನೂಕುಲೆ ಆಗ ಪಾತೆರ್ರ ಉಂಡು ಅಪ್ಪೆಡ ಬಲ ಬ ಅತ್ತಿ ಅಮ್ಮ. ಅಕುಲ್ ರಡ್ಡ್ ಜನ ಉಂಡತೆ ತಾತಲ ಮಾಮಲ ಕೊಡೆ ಬತ್ತೊಂದೇರು ದೊಡ್ಡ ರೇನ್ ಕೋಟ್ ಬತ್ತೊಂದೇರಮ್ಮ. ಎಂಕ್ಲೆಗ್ ಒಂಜಿ ದಾಲ ಪತೊಂದಿಜೆರ್ ಗೊತ್ತುಂಡೆ. ಎಂಕ್ಲೆನ್ ದೇವೆರ್ ಕಾತಿನಿ ಗೊತ್ತುಂಡೆ. ಬರ್ಸನೆ ಬೈಜಿ ಬರ್ಸನೆ ಬೈಜಿ ಅಮ್ಮ. ಅಕುಲು ಅಮ್ಮ ಪನ್ಪುನ ಮಮ್ಮಿಯ. ಮಮ್ಮ ದಾದೆ ಗೊತ್ತುಂಡೆ ಅಮ್ಮ. ಈರು ಬೈದು ಅಡ ಬೊಕ್ಕಲ ಕಾಮಿಡಿ ಆತಮ್ಮ. ಫ್ಯಾಮಿಲಿ ಫೋಟೋ ಪೂರ ದೆತ್ತೇರ್ ದೊಡ್ಡ. ಆ ದೊಡ್ಡಗಿರ ನೆನಪಾಂಡಿ ಅಮ್ಮ ಪಂಡೇರು ಮಲ್ಲ ಮುನ್ನಿಲ ಎಲ್ಯ ಮುನ್ನಿಲ ಇಜ್ಜಾಲಂದು ಬೊಕ ಅಲೇನು ಎಲ್ಯ ಮುನ್ನಿನ ಎಲ್ಲ ನಾಟಿಡ್ಲು ಬರುಂಟು. ದಂಬೆ ಒಂಚೂರು ಅಪ್ಪೆಡ ಪಾತೆರೋಡು ಮೆಲ್ಯುಪ್ಪು ನನ್ನೆ ಪಾತೆರ್ ಜಾಡ ನನ್ನ ಮಲ್ಲಾನ ಪಾತೆರುವರ ಮನಿಕುಲು. ನಂಬೆ ನಂಬೆ ಓ ಕರಿ ಕಲಿ ಕಲಿ ಅಲ್ಲ ಬತ್ತಿ ಗುಡ್ಲೆ ಉನ್ಪುನು ಕಲಿ ಆತ ಕಲಿಂಬೆ ಈ ಓಡೆ ಕಲಿನ್ ಕನಗೆಡೆ ಅಪ್ಪೆ ನಡು ಒಂಚೂರು ಆಯ್ ಬತ್ತ ದಾದಾನ್ಲ ಪನ್ಪುನ ಕೊಟ್ಟು ಚಾಯ್ನಲ ಪನ್ರುಂಡಿ ಕನಗೆ ಈ ಪತ ನಿಂದಾಯ ಆಯ್ಮೆ ಆಂಡ ಬೊಲ್ಲು ಬೊಲ್ಲು ಅಮ್ಮಡ ಆಂಡ ಚಾಡಿ ಬಂದು ಬೊಲ್ಲು ಆಂಡ ಅತ್ತಿ ಅಮ್ಮ ಶಾಂಪು ಪಾಡ ಕಲ್ಲರ್ ಅತ್ತಿಂತುಲೆ ಯಾನ್ ಏತು ಪೊರ್ಲು ಬೊಲ್ಲುದ ಬೊಲ್ಲೆ ಅತ್ತೆ ಅಮ್ಮ ತೂಲೆ ಯಾನ್ ಬೊಲ್ಲೆ ಪೋದಿತ್ತೆ ಮಂಜಲೆ ಆಯೆ ಅಕುಲು ಅಂಚ ಮನ್ಪೆರೆ ಬಲ್ಲಿತ್ತು ನಮ್ಮ ದೊಡ್ಡ ಇರ ನೀ ನಮ್ನೆ ಕಟ್ಟದು ಪೋತೀನಿ ಬೊಕ ಇರ್ಲದ ಹಾಗೆ ಬರಲಾಗಿನು ಗುಡ್ಡೆ ಪೋದು ಬತ್ತದ ಈ ನಮ್ನೆ ಎಂಜ ಅನ್ಪಿನಿ. ಒಂಜಿ ಸೂಪು ಮಲ್ತಿದ್ದು ಬೈಜೇರಿ ಅಮ್ಮ ಬತ್ತದ ಒಂಜಿ ಸೂಪು ತಿನ್ರೊಂಡೆ ಪೊಟ್ಟು ನುಪ್ಪು ಬಾರ್ದೇರ್ ಮುಲು. ದಾದ ದೊಂಬುತಿಲ್ಲ ಗಿನ್ನಿಂದ ದೊಂಬುತಿಲ್ಲ ಬೆಗರ್ದು ಪೋಂಡು ಗುಡ್ಡೆರ್ದು ಪೋದು ಬತ್ತದ. ಅವೇ ನಮ್ಮ ಬರ್ರೇನೆ ಕಾತಿನ ಅಂದು ನಮ್ಮತ್ ನಿಕುಲಾಳ ಕೊಡೆ ಕೊಂತಾರ ಜೋಕ್ಲೇದ ಆಲಪತ್ತೊಂದು ಜರ ತೈಕಿ ಅಲ್ಲ ತುಲ ಬರ್ಸ ಇತ್ತೆ ಬರ್ಸ ಮುಗಲ ಅಡ್ನತೆ ಯಾನ್ ಕುಂಟಾರ್ದು ಪಂಡದು ಬತ್ತದು ತುಲೆಗೆ. ಹಾ, ದಾದ ನಿಕಲ್ನ ಕ್ಯಾಮರಾವ್ಯಾನೆ ಬಲ ಬಲ ಅಂತ ಬೇರೆ. ಬಜ್ಜೆ ಮಸ್ತ್ ಆತನ್, ಬಾರಿ ಸಲ ರೈಸ್ ರೇಟ್ ಆಯ್ನಟ ಕೊರೋಡ್ಚಾವೆ. ಹಾ, ಎಡ್ಡರೆ ನೀ ನರ್ತೆ ಅತ್ತ, ನರ್ತೆ ಅತ್ತ ಬಂದು. ಬಿತ್ತು ಅಲೆ, ಯಾರು ಬಿಸಾತಿಗೆ ಬರ್ತೀನಿ. ಯಬ್ಬ, ಅನ್ನ ಬಿಸತಿಲ್ಲ, ಅಗಡಿ ಮಲ್ಪೇರ ತರ್ಮಗ್ ದಾದ ಯಾನ್ ಚಪ್ಪಲಾರ್ದು ಜೀವೋ. ಚುನ ಪೋಂಬೆ ಚಪ್ಪಲಾರ್ದದ ಪೋ, ಹಿಂಗ ಪೂಜಿ. ಮೂಲು ಸ್ವಚ್ಛ ಭಾರತ ಮಲ್ಪೊಡಿ. ದೇವ್ ಬಿಸತಿ ಪರ್ತೆ ಉಂಡಾಯ್ಕ ಲಿಂಬೆ ಪುಳಿಲ ಬೋಣಿ ಮಲ್ದಿಜ್ಜಿ. ಎನ್ನ ಮುರಣಿ ಬಿರೇಲಿಂದ ಎಂಚಾಲಿ ಇನಿದೆತ್ತೆ ಪ್ಲಾಸ್ಟರ್ ಇನಿ ಚುನಂದ. ಹಾ, ತಾದಾತೆ ಸ್ವಚ್ಛ ಭಾರತ, ಸ್ವಚ್ಛ ಭಾರತ ಕೈಲ ಕೊರ್ಪಿನ ದೇರಿಗೆ ಈರ್ ಪೋಪಾರು ಅಲ್ಲೇ ಅಮ್ಮ ಪೋಯರು ಬೆತ್ತ ಬಾತನ ಕ್ಲಿಕ್ ಹಾಕಿರಿ. ನೇ ಈ ಮೆಟ್ಟು ಮುಳ್ಳು ಈ ಮೆಟ್ಟು ರಾಮೇನ ಆಟೋದಲ್ಲೇರು. ಹಾ. ಬಜ್ಜಿ ಬೂರ್ದ, ಏ ಎನ್ನ ಬಜ್ಜಿ ಬೂರ್ದುಲ್ಲ ಇಂದ ಶೇ ಬರ್ದು ಬಿಡು. ಅಮ್ಮ, ಏ ಬೂರ್ದುಂಡು ರಡ್ಡ್. ಬರ್ದು. ಅಮ್ಮ, ರಡ್ಡ್ ಬಜ್ಜೆ ಬೂರ್ದುಂಡು ಬಲೆ ಇಂದೆ ಬಜ್ಜೆ ಆಯ್ತಾ? ಓಕೆ. ದೇಪುಜಾರ ಅಲ್ಲ, ಮುದೆ ಹಿಡ್ದೆ ಹೋಯ್ಪುಂದ ಅಯ್ಯೇ. ಅಪ್ಪ, ಅವೆಂಚ ನೀರು ಬಿಡ್ಪಿನಿ ಅಪ್ಪ, ಅವು ನೀರು ಎಂಚ ಬಿಡ್ಪಿನಿ? ಬೇತವೆ. ಅವೇ ಅವೇ ಅವೇ, ಹೌದು, ಎಪ್ಪುಣ ಮುದೆಲೆ. ಅವು ಬಕದ ಆಗಿದ್ದಲ್ಲ. ನನ ಇಜ್ಜ, ಒಂಜಿ ಬಾರ ಒಂಜೇ ಕೈಲ ಆಂಡ್. ನನ ನನ ಬಾರ ಆಪುಜಿ ಅಪ್ಪ, ನನ ಆಪುಜ ಬಿರ. ಓ ಗಟ್ಟಿ. ಹಾ, ಹೌದಾ, ಮುದ್ದೆಲ್ಲ ದೆಪ್ಪಿಜಾರ ತಲ ವಾಸನೆ. ಅವೆ ಆಮ್ಯಾಕ ಪಾಡ್ಲೆ. ಇತ್ತೇನೆ ಪಾಡ್ಬೇಕು. ಒಂದು ಏತ್ ಸಿಕ್ಕೋಯ್ಕ್ ಒಂಜೇಕ್. ಬುಲೇತಿನ ಇಜ್ಜ. ಒಂಜೆಕ್ ಏತು ಅವು ಏ ತೋರ ಪರಂದು. ಹಾ, ಇರೋಡ ದೇವೇರಿ ಗಣ ಬರತ ಹೇಳಿ. ಹೆಂಚಿನ ಅನ್ನೆ ಗೊತ್ತಾಪುಜ, ಕೆಂಪ ಒಂದು ವಯಸ್ಸಿನ. ಅಮ್ಮಡಕ್ಕೆ ನಂದು ಬೋಡ ಬಂಬೆ. They. ಉಪ್ಪಡ್ ವಾರ. ಒರ್ಚಿ ಅಮ್ಮ ಬಂಬೆ. They, ಕೈಲು ಮಾರ್ರೆನ ತಿನ್ರೆನ ಇಂದು ಎಂಜ ಗೊತ್ತು ಎಂದಿಟ್ಟು ಏ ತಮರಿಯೇ they, ಏ ತಮರಿಯೇ they, ಬಾಳೆಗೊಂದು ಗೊನೆ ಕೈಲಿಗೊಂದು ಅಮರತ್ತ. ಆ? They, ಏಯ್ ಕೇಂಡೆ, ಬಾಳೆಗೊಂದು ಗೊನೆ ಕೈಲಿಗೊಂದು ಅಮರತ್ತೆ. ಬಂಬೆ ಬುಲದಿಪ್ಪಂದೆ they, ಬಂಬೆ ನೀರುಡು ಪಾರ್ದಿಡ ಅವು ಮುರಾಣಿ ಕುಕ್ಕು ಪಾಡ್ನಾಗ ಆತೊಡತೆ ಬುಲೆದ್ದುಂಡಿ ಎಂದೇ ನಿಜ ಅಂದು ಬುಲೆದ್ದುಂಡು. ಆ ಇಜ್ಜಿ ಬಂಬೆ ಉಂಡತೆ. ಕೈಲಿ ಬುಲೇದಿಲ್ಲ. ಗೊತ್ತು ಜಿಂದೆ ಬಂಬೆ ಚುನ್ನ ಬಿಸತಿ ಜಾಗಿರ್ತೆ ಮುಂದೆ ಮುರಣಿ ಕುಕ್ಕು ಪಾಡ್ನ ತಿಗುದೊಡತೆ. ಬಂಬೆ ಖಾಲಿ ಬಂಬೆ ಪಾಡ್ನ ಉಂಡತ, ಅವು ಕಪ್ಪ ಹಾಪುಂಡು, ಐಕ್ ಪುಳಿ ಬೋಡುದ ಅಲ್ಲ, ಕುಕ್ಕು ದೊಟ್ಟಿಗೆ ಪಾಡುಡು ಇಜ್ಜಿನ ಬೆಂಬುಡು. ಲಿಂಬೆ ಹುಳಿ. ಅಂದು ಲಿಂಬೆ ಹುಳಿ ನೀರು ಪನ್ನತೆ ರಡ್ಲ ಒಟ್ಟಿಗೆ ದೆಪ್ಪುನು, ರಡ್ಡ ದೇವಸ್ಥಾನಗಳು ಒಟ್ಟಿಗೆ ಪೋಪುನುಂದು. ಬಯ್ಯನ ಹೋಪುನ ದೆಪ್ಪೋಡಿ. ದೆತ್ತದಿ ಕೊರ್ಚಿ ಬಂಬೆ ಬುಲೆ ಉಂಡು, ಐಟ್ ಎಪ್ಪಾಡು ನಿಗುಲ್ ಕಡ್ಪೇರ್ನೆ ಬಲ್ಲಿತ್ತನ್ ಕಲೆ ಹಾಪುಂಡಿ ಅಂಗಿಗ್. ಎಂದೇ ಕಲೆ ಹಾಪುಂಡು ಅಂಗಿಗ್, ಕಲೆ ಹಾಪುಂಡು ಅಂಗಿಗ್. ಇನಿ ಐತಾರಾಂಡಲ್ಲಿ ಇಲ್ಲಾಡಿ ಓಡ್ಲ ಪೋಪುಲ ಕಿಜ್ಜಿ ಏ ತಾಂಡ್ವೆ ನಾಡ ಸೈನ್ಸ್ ಆಂಡ ಬೆ ಗುಡ್ಡೆರ್ದು ಬತ್ತಿ ಇತ್ನೇಟ್ ಅಂತ ಓದಿಯೇ ಬೊಕ ಜಾಸ್ತಿ ಇಡೀ ದಿನ ಕುಲ್ದು ಓದರೆ ಬಲ್ಲಿ, ಅವು full mind mix ಆಪುಂಡು. ನಮಕ್ ಕಾನ್ಸಂಟ್ರೇಷನ್ ಜಾಸ್ತಿ ಬಣ್ಣ ಒಂಜಿ ಅರ್ಧ ಗಂಟೆ ಅತ್ತನ ಮುಕ್ಕಾಲು ಗಂಟೆ ಐರ್ದೆಚ್ಚ ಬೊಕ್ಕ ನಮ್ಮ ಮೈಂಡ್ ದೊತ್ತೊನುಜಿ, ಬೊಕ್ಕ ಪೊಕ್ಕಡೆ ಓದೋಡು. ಜೋರ್ಲಾಗ ಹಾಕೇಂದಿ ಕಲೆ ಹಾಪುಂಡಿಯೇ. ಯಬ್ಬಾ ದೇವರ, ಇರ್ನ ಪೂರಾ ಇರ್ನ ಪೂರ ಲುಂಗಿಡ್ಲ ಕಲೆ they, ಪೂರ ಲುಂಗಿಡ್ ಕಲೆ ಎಂತ ಅಂಡಲ ಒಂಜಿ ಕಲೆ ಓಡಿಗ್ ದಾಯ್ ದಕ್ಕುನು. ಬಂಬೆ ಬಂಬೆ ಕುತ್ತ ಉಂತಲೆ ಬಂಬೆ. ಅಷ್ಟೊಂದು ಬಂಬೆ ಕೊರ್ತಿಜೆ ರಾಮೇತ ಬಿತ್ತಲು ದಕ್ಕುನು ಬನ್ನ. ಅದೇ ಅವಳು ಬಂಬೆ ಕರ್ತಿಕೊಡು ನನ್ನ. ಅವು ಇಂಚಿನಕ್ಕೆ ಕೊಡಿತಾತೆ ದೆಪ್ಪುನು. ಬೋಡ. ಏನ್ ಆಯ್ತು, ಬಂಬೆ ಉಂಡಾ? ಆಯ್ತು, ಹೂಂಬೆ. ಎಂಚಿನೆ? ಇಂಚಿನ ಈ ಪೆರ್ಚಿಯ ಪಕ್ಕ ಆಪುಡು ಅಪುಡು ಬಾತೆ. ತೂಲೆ, ಎഞ്ഞ ಆಪುನ ಬೋಪುನ, ಎഞ്ഞ ಆಪುನ ಬೋಪುನ. ಅವಳು ಕೊರಿಯಾರ ದೀಪ ರೂಮಿಗೆ. ಪೋಲು ಮೂಲೆಪ್ಪಡಿಯೇ ಬೋಡನಗ ತಿರ್ಲದು ಬಿಚ್ಚದು ಕೊನೊಂಡು. ಅವ್ವ. ಐರು ದಕ್ಕನ ಪಂಡೆ ನಿಜ ದಕ್ಕೊರ್ಚಿಂದು ಎಂಕೊಂಜಿ ರೆಸಿಪಿ ಕಾಣ್ಲಾತನ. ಬರೆ ಬೂರ್ದಿತ್ತೆ. ಬಂಬೆದ ಉಪ್ಪಾಡು, ಬಂಬೆದ ಉಪ್ಪು ಕರಿ, ಬಂಬೆದ ಸುಕ್ಕ, ಬಂಬೆದ ಗಸಿ, ಬಂಬೆದ ಚಟ್ನಿ ಆತೆನಾ? ನಾನ ಬಂಬೆ ಒಂದು ಬಗೆ ಹಲವು ಹಾ. ಬರೆ ಬೂರುಂಡು. ಬರ್ಸಾಗುಂಬೆ ಏ ಸಟ್ಟೆನಾ? ಬರೆ. ಅವು ಪಂಡ ಕಲ್ಲು ಅಡ್ಡ ದೀತಿನತ್ತದೆ ಅದೇ ಕಲ್ ಆ ಅಂದ ಇಂಚಪುರ ಎಲಿ ಒಕ್ಕುದು ಬಾಡ್ನ ಬಕ ಗೋಲೆ ಅವಂದೆ ಕುಲ್ಲುವ. ಗೋ ಎರಿ ಆತು ಮೊದಲ ಚೆಂಡ ಮುಂಡೇರ. ಚಂಡ ಮುಂಡೇರ ಅಕ್ಲು ಆತು ಹೋಗ್ಯಾರ ಒಪ್ಪೇರ. ಒಂದು ಕಲ್ಲು ಕುತ್ತ ರೀತಿನತೆ ಎಂಚಿನೆ ಒಂಜಿ ಖರ್ಚಿಗೆ ಸಾದಿಯೇ ಹ? ಈ ವರ ತಿರ್ತು ಮಾಡಿಸಿ ಲಕ್ಕಲೆ ಪಕ್ಕ. ತುಲ ಆರು ಕ್ಯಾಮರಾ ಆನಗ ಮಾತ್ರ ಅವ ನೈಸ್ ಪಾತಿರ್ನು. ಆ ರೀತಿ ಕ್ಯಾಮರಾ ಐಕ್ಯಾನ್ ಬಂದು ಅಲ್ಪುಜಿ ಗೊತ್ತಾವಡು. ಬೊಕ ಇಂಚಿನ ಇಂಚ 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 ಪಂದ. ಐಕ್ ದಕ್ಕಂಜಿ ಕ್ಯಾಮರಾ ಕೈ ಕೊರ್ನು ಮಾರೆ ಬಂದದು. ಇಂಚ ಇಂಚ ಪಂದ ಗಟ್ಟಿಗೆ ಬೂರ್ದ ಯಾನ್ ಮಂಡೆ ಇಂಚ ದುಂಬೆ ನಾನು ನಿಖಿಲ್ ಬೊಕ್ಕಲ ಇಂಚ ಇಂಚ ಹೋಗ್ತಾರ ಅಂದ. ಅಡೆಗೆ ಕ್ಯಾಮರಾ ಆನ್ ಆಯ್ನೆ ಕಡೆಗೆ ರಾಗ ಹೌದದೇ ಗೋಡೆಡು ಕಲೆ they paint ಮಲ್ಪೇರಿ ಜಾನಮೆ ಕಲೆ ಮಲ್ಪುಂದೆ. ಹಾ, ನಿನ್ನ ಫೋನ್ ತವೆ ನಿಕ್ ಬಾರ ಉಲಾಯ್ ವೈ. ಅವೇನಾ? ಹಾ, ಅವೇ ಉಲಾಯ್ ಬತ್ತಿತ್ತೀನಿ ರೂಮುಡು. ಈ ಲಾಪೆದ ಬಿತ್ತುಲಿಗೆನಾ ಮುಕ್ಲು ಬಂಬೆದ ಬೆಲೆ ಗೊತ್ತುಜಿ ಬಂಡ ಈರ್ ಕೊನೊಲೆಗೆ ಅವೆನ್ ಅವೆಲ್ಲ ಗೊತ್ತನ್ ಬೇರೆ ಮಾರ್ಕೆಟ್. ಅಲ್ಲ, ಅವು ಎಡ್ಡೆ ಉಂಡು ಕೊಡಿ ಬೋಡ ಬಂಬೆದ. ಅವೆಲ್ಲ ಗೊತ್ತನ್ ಬೇರೆ ಮಾರ್ಕೆಟ್ ಗೊತ್ತುಂಡೆ. ಬೋಡ. ಅವುಲು ಒಪ್ಪುಂಡು ಬಂಬೆ. ಬೆಲ್ಲ ಮಾರೆ ಒಂಚೂರು ಕತ್ತಿ ದಕ್ಕ ಅಂಚಿ ಪಕ್ಕ. ಒಂದು ದಕ್ಕ ಅಂಚಿ. ಕೈ ಜಾಗೃತಿ. ಇತ್ತ ಬರಲ್ಲ ಅವ್ಲು ಒಟ್ಟಿಗೆ ಬೂರುಂಡ ಆಮೇಕ್ ಎಲ್ಲ ಬಕ. ಜಾಸ್ತಿ ಕಡೆ ಬರೆ. ಎಲ್ಲ ಬಕ ಮೇಸ್ತ್ರಿ ಹಾಕ್ಲೆ ನಾಡೋಡಾವು. ಐತೆ ನೇಲ್ವೇರಾಡು ಬೊಕಲ. ದಾದ ವಿಷಯ ಕತ್ ಕಲ್ಲು ಕುತ್ತದೀದ ಹ? ಅವಳಿಗಂತಜಿ ಮೂರು ಮಾತ್ರ. ಅವೇ ಕಲ್ಲು ಕುತ್ತದಿ ನೇ ಈ ಮೇತ ಬರ ಕಟ್ಟದು ಜನ ನಮ್ಮ ಹ? ಯಾವ ಇತ್ತ ಖರ್ಚಿಗೆ ಯಾವ ರಡ್ಡು ಬಾರೆ ಒಂಜಿ ಕೈಲ್ ತಿಕ್ಕಿನಟ್ ಇದು ಈತ್ ರೈಸ್ ಅವರ್ ಮಾರೆ ಹ? ಬಜ್ಜೆ ಇದ್ದ ಬಿರಣ್ಣ ಅವೇ. ಅವು ದಾಯಗ್ ಅಂಚ ಹ? ರಡ್ಡು ಬಜ್ಜೆ. ಪೆಜಿದಿಲ್ ಇತ್ತೆ ಮಾರೋಡ್ಚಿ. ಬೇರಂಗ ಇದೆ. ಇತ್ತೆ ಮಾರೋಡ್ಚಿ ರೇಟ್ ಅನಗ ಮಾರ್ಲೆ. ಒಂಜಿ ಮಸ್ತ್ ಬಾರ ಇತ್ತಿನಕುಲು ಮಸ್ತ್ ಕೈಲ್ ಕೊಯ್ಪುನಕುಲು ಏತ್ ರೈಸ್ ಆವಡ್ಚಿ ಹ? ಇರು ಒಂಜೇನು ಅವ್ಲು ಅವು ಕೈಲ್ ಪಾದು ವರ್ಷ ಕರಿಂಡ ಆಯ್ತಾ. ಪೂಂಬೆ ದೆತ್ತುನಟ್ಟ ಯಾನ್ ರೆಸಿಪಿಗೋಸ್ಕರ ಪೂಂಬೆ ದೆತ್ತೀನಿ. ದಾಯಿಗೆ ಸೈಕಲ್ ಸರಿ ಇಜ್ಜಾವು. ನಾನು ಬಿಡ್ತಾರ. ಈ ಬುರ್ದೆ ಈ ಬುಡ್ಪು ಜಾಗ ತಾಲ ಆತ ಅಂದು. ಅಲ್ಲ, ದಕ್ಷ ಹೋಟೆಲ್ದ ಬೋರ್ಡ್ ನಾನಮ್ನೆ ದೊಂಕುನು ಬೋರ್ಡ್ ಅತ್ತೆ ಎಂದು ಹ? ಅಂದಲ್ಲ, ಈ ಸಲ ಕಾಸೇ ಕಾಸು ಸಾಲಿ.